ನಮ್ಮ ಒಂಜಿ ನೇಗಿಲ ಯೋಗ ಅಂದು ಪನ್ಪ ಬೆನ್ನಿದ ಒಂಜಿ ಪಿರಾವುಡು ಕೂಡು ಕುಟುಂಬದ ಬದುಕಡು ಅವಳು ಇಲ್ಲಡು 10 ಜನ 15 ಜನ ಇತ್ತನಲ್ಲ 8 ಜನ ಕುಲ ಬೇಲೆ ಹಾಪುಂಡು 8 ಜನ ಕುಲ ನುಪ್ಪು ಹಾಪುಂಡು ಆತು ಮಾತ್ರ ಆತು ಮುಡಿತಡೆಗೆ 18 ಮುಡಿಯಾರಿ ಗೇಣಿ ಕೊರ್ದು ಎನ್ನ ಅಮ್ಮೆ ರಾಜ್ಯರು ಅಕಲು ಒಂಜಿ 20 ಎಕರೆ ಜಾಗ ಒಂಜಿ 25 ಮುಡಿ ಜಾಗನ ಭಾರಿ ಪೊರ್ಲುಡು ಸಾಗುವಳಿ ಮಲ್ತೊಂದಿತ್ತೇರು ಅರಿ ಮಲ್ತಂಡ ಆ ಗೇಣಿ ಕೊರ್ರೆ ಯಾವುಜಿ ಪಂಡದು ಅಕಲು ಸಾಧಾರಣ ಆಯಿತು ಒಂಜಿ ಅರ್ಧ ವಾಸಿಡು ಕರ್ಮು ಮಲ್ತೊಂದಿತ್ತೇರು ವಾಣಿಜ್ಯ ಬೆಲೆ ಕರ್ಮು ಮಲ್ತದು ಅಂಚ ಸಂಪಾದನೆ ಆವೊಂದಿತ್ತಂಡು ಆ ತೋಟ ಕಟಪುಣಿಟ್ಟು ತೋಟೋಡು ಸಂಪಾದನೆ ಆವೊಂದಿತ್ತಂಡು ನಿಜವಾದ ಅನಿದ ಕಾಲೋಡು ಅನಿದ ಖರ್ಚಿಗೆ ಬೆನ್ನಿಡು ಒಲ್ಪಲ ಬರೆಗಾಲ ಇತ್ತಿಚಿ ಖಂಡಿತ ಅತ್ತ ಇಂಚೋ ಬತ್ತಿನ ನಮ್ಮ ಕೊರೋನಾ 2 ವರ್ಷ ಬತ್ತಿನ ಬೆನ್ನಿದ ಏತು ಮುಖ್ಯ ಅವನ್ನ ತೋಜಾದ ಕೊಡ್ತಾನೆ ಅಪ ತೋಜಾದ ಕೊಡ್ತಾನೆ ಅಪ ಬದುಕದಿ ನಿಜವಾದ ಬಾರಿ ಧೈರ್ಯ ಇತ್ತಿನ ಬಂಡ ಬೆನ್ನಿದ ಕುಲು ಮಾತ್ರ ಬೆನ್ನಿದ ಅಕಲೆಗೆ ವಾ ತೊಂದರೆ ಎಲ್ಲ ಬೈಜಿ ಬೆನ್ನಿದ ಅಕಲೆ ಕೊರೋನಾ ಅಟ್ಯಾಕ್ ಆತಿನ್ಲ ಇಜ್ಜಿ ದಯ ಬಂದಾಗ ಅಕಲೆಗೆ ಆ ರೀತಿ ಅಕಲು ಬೆನೊಂದಿತ್ತೇರು ಆ ವಾತಾವರಣ ತಿನ್ರಲ್ಲ ಅಪ್ಪ ಅಂಗಡಿ ಜಿ ಓ ದಾಲಜಿ ಕಾಸಿತ್ತನ ತಿನ್ನರೇ ಆಪಂಡ ತಿನ್ನರೇ ಅವನ್ ಅಂಜಲಿ ಕೊಡು ಬೆನ್ನಿ ನಕಲು ಅತ್ತಂದನ್ನ ದಾದನಲ್ಲ ಬುಲೆ ಮಲ್ತಿನ ಈತ ಇನಿಕ್ಕಲ ನಂಕ್ ನಮ್ಮ ಸಾಗುವಳಿ ಮಲ್ತೊಂದುಲ್ಲ ಇನಿಲ ಮಲ್ತೊಂದುಲ್ಲ ಒಂಜಿ ಮುಡಿ ಕಂಡಾಂಡಲ ನಮ್ಮ ಮಲ್ತದು ಇಡೀ ವರ್ಷದ ಅರಿನ ನಮ್ಮ ನುಪ್ಪುನು ನಮ್ಮ ಉಪಯೋಗ ಮಲ್ಪುಲೆಕ ನಾಡೊಂದುಲ್ಲ ಐಡ್ದು ಬೊಕ್ಕ ಕಂಡದ ಸುತ್ತ ಕಟ್ಟಪುಣಿ ಉಂಡು ಐಟ್ ತಾರಾಯಿ ತಿಕ್ಕೊಂಡು ಬೊಂಡ ತಿಕ್ಕೊಂಡು ಅದಕ್ಕೆಲ್ಲ ತೊಂದರೆ ನೂದು ತಾರೆ ಎತ್ತನಂಡ ಒಂಜಿಲ್ಲದ ಕಲೆಸನ ಮಲ್ಲ ಸಂಪಾದನೆ ಬಾರಿ ಇನ್ನಿತ ತಾರಾಯದ ಬಿಲೆಟ್ ಬಾರಿ ಪೊರ್ಲುದ ಬದುಕು ಆಂಡ ಐತ ಪಿರಾವಡ್ದು ಅಂತ ಬೇನೋಡು ಮಣ್ಣು ರೇಂಗ್ ಕೊಡು ದುಂಬು ಬರ್ಸೋಡು ಅಂತ ಬೇಲೆ ಮಲ್ಪೋಡು ಇಜಿಂದ ಅಂಡ ಆಪುಜಿ ಆಂಡ ಐತ ಒಟ್ಟುಗು ಆರೋಗ್ಯ ತಿಕ್ಕೊಂಡು ಬೊಕ್ಕೊಂಜಿ ಕಡೆ ಇಟ್ಟು ಆಯನ ಭೂಮಿನ ಆಯ್ ಪೊರ್ಲುಡು ದಿವನ್ನಿ ಅಲ್ಕತ್ತೆ ಮತ್ತೆ ಲಾಭದ ದೃಷ್ಟಿ ತೂಪಾತೆ ನಂಗೆ ಅಪ್ಪೆಮ್ಮೆ ಉಂಡು ಇಲ್ಲಡೊಂಜಿ 2 ಪರಬೇರುಲೇರು ಅಕಲೇನು ಸಾಂಕುನು ಲಾಭೋಗತ್ತ ಲಾಭೋಗು ಸಾಂಕನತ್ತು ಬೆನ್ನಿನ ಬೆನ್ಪಿನಿಂದ ಬಂದಾಗ ಈ ದೇವಸ್ಥಾನ ಅಂದು ಪನ್ಯಲ್ಕನೆ ಅವು ನಮ್ಮ ಅಪ್ಪೆಮ್ಮನ ತಾಂಕಿನಾತೆ ಪುಣ್ಯದ ಕೆಲಸ ಐಟುಂಡು ಲೆಪ್ಪುತು ಹಲೋ ನಮಸ್ತೆ ನಮಸ್ತೆ ಅಣ್ಣ ಪಲ್ಲೆ ಇತ್ತದ ಒಂಜಿ ಪಾತೆರ ಉಂಡತಿ ಬೇಸಾಯ ಮಾಡಿ ಬೇಗ ಕಾಯ ಆ ಅಂಚಿನ ಪರಿಸ್ಥಿತಿ ದಾಯಗುತ್ತ ನಮ್ಮ ಹಿರಿಯಕುಲು ಬೆನ್ನಿ ಬೇಸಾಯ ಎತ್ತು ಭಂಗ ಮತ್ತದ್ಲ ಒಂಜಿ ಮತ್ತೊಂದಿತ್ತೀರಿ ಐತ ಲಾಭ ತಗೊಂಡಿಚ್ಚಾಡು ಇತ್ತದ ಪಡ ಐತ ಲಾಭ ಇಚ್ಚಿ ಬಂದು ಇಮಿಡಿಯೇಟ್ ಮಾಡ್ಬಿಟ್ಟು ಅಪಾರ್ಟ್ಮೆಂಟ್ ಮಾತ್ರ ಅವನುಂಡು ಅದೇ ಬಿಟ್ಟ ಪರಿಸ್ಥಿತಿ ಬಕ್ಕ ಐಕೆ ಒಂಜಿ ಬೇಸಾಯ ಪಲ್ಲಕ್ಕ ಒಂಜಿ ಊಲ ಇಚ್ಚಿಕೊಂಡಿಕ್ಕಿ ದಯ ಕೊಡ್ಲೆ ಒಂಜಿ ಮಣ್ಣದ ಕುಂಬಾರಿಕೆ ಮನ್ಪುರತ್ತೆ ಮಡಿಕೆ ಅವಡು ಪೆತ್ತನ್ನು ಸಾಂಕುನ ಅವಡು ಬಕ್ಕ ಬೆನ್ನಿ ಬೇಸಾಯ ಮನ್ಪುನು ಅವು ಲಾಭದ ದೃಷ್ಟಿ ಅವೊಂಜಿ ಪನ್ನಡತ ಅಗ್ರಿಕಲ್ಚರ್ ಕಲ್ಚರ್ ಅಂಚ ಸಂಸ್ಕಾರ ಸಂಸ್ಕೃತಿ ಒಲಿಪೋಡು ಮನ್ಪುನ ಉದ್ದೇಶ ಮನ್ಪುವ ಆಯ್ತೊಡಿಗೆ ನಂಗೊಂಜಿ ಬೋಡಿತಿನ ಒಂಜಿ ಆರೋಗ್ಯಪೂರ್ಣವಾದ ಬೆಳೆ ತೆತ್ತುರಲ್ಲಿ ಪನ್ಪುನ ಉದ್ದೇಶ ಮನ್ಪುಡಿ ಯಾಕಂದ್ರೆ ಪನ್ನೇರು ಅನಾನಸು ಮಂತಂದ ಆ ಕಂಡ ಹಾಲು ಹಾಪುನೊಂದು ಅಂಚೆನೆ ಶುಂಠಿ ಮನ್ಪೆರ ಕೊರಲ್ಲ ಅಂಚೆನೆ ಹಾಪುನು ಇಡೀ ಕಂಡನೆ ಹಾಲು ಹಾಪುನು ಶುಂಠಿಗೂ ಕೊರೊಚ್ಚಿ ಏರಿಗೆಲ್ಲ ಬಕ್ಕ ನನ್ನ ಒಂಜಿ ನಮ್ಮ ಈ ಬೇಸಾಯ ಮನ್ಪುನ ವಿಷಯ ಇಡು ವ್ಯವಸಾಯ ಮನ್ಪುನ ವಿಷಯ ಇಡು ನಮ್ಮ ಮಾತೆಲ್ಲ ಸೇರಿದು ಒಂಜಿ ಕೆಸರಡು ಒಂಜಿ ದಿನ ಅಂದು ನಮ್ಮ ಮನ್ಪೋತೆ ಅವೇನೆ ಈ ಜೋಕೇನು ಬಕ್ಕ ಊರ್ದ ಮಹಿಳಾ ಸಂಘದಕ್ಕಲು ಮತ್ತೆ ಸ್ವಸಹಾಯ ಸಂಘದಕ್ಕಲು ಒಟ್ಟು ಸೇರಿದು ನಮ್ಮ ದಾದ ಮನ್ಪೊಡ್ ಪಂಡ ಒಂಜೊಂಜಿ ಇಲ್ಲದಕ್ಕಲ್ಲ ಒಂಜೊಂಜಿ ಬೆನ್ನಿ ಬೇಸಾಯ ಇತ್ತಿನಕ್ಕಲು ಬಕ್ಕ ಒಂಜಿ ಬೆನ್ನಿ ಬೇಸಾಯದಕ್ಕಲ್ಲ ಇಲ್ಲದೆ ಹೋದು ಒಂಜಿ ಸಹಕಾರ ಮಂತಂಡ ಅವಕ್ ಲಾಭನಸ್ತು ಅಲ್ಪದಡಿಗೆ ಒಂಜಿ ಅನುಕೂಲ ಅವು ಪಂಡ ಸಹಕಾರ ಪದ್ಧತಿ ಪಂಡದ ಮಂತಂಡ ನನ್ನದು ತುಂಬಾಗಿ ಬಾರಿ ದಯ ಪಂಡಿತ್ತೆ ನಾನು ಜನನ ತಿಕ್ಕುಗೇರಿ ನಂಗೆ ಇತ್ತೇನೆ ತಿಕ್ಕೊಂಡಿದ್ದೇರಿ ಅಲ್ಲ ಇತ್ತಿನೇನು ಒರಿಪವನ ಒಂಜಿ ಪರಿಸ್ಥಿತಿ ಬರು ಬರ್ಪನೆ ಎಂಕಲ್ ಒಂಜಿ ಸಮರ್ಥನೆ ಶಾಲೆ ಕಾಲೇಜ್ ಜೋಕುಲಿನ ಕನಲ್ಲಿ ಡಾಕ್ಟರ್ ಬಲ್ಲೆಕ ಆರು ಪಣ್ಣಿನಂಚಿನ ಕಾನ್ಸೆಪ್ಟ್ ದುಮ್ಮುದ ಕಾಲು ಹೊಡಿತದೆ ಎಂಕಲ್ನ ಇಲ್ಲದ ಕುಲು ಪಗತೆಗೆ ನಟ್ಟಿಗೆ ಅಡೆ ಬೋಪಿನಿ ಅಲ್ತಕುಲು ನಮ್ಮ ಅಡೆ ಬರ್ಪಿನಿ ನಮ್ಮ ಇರ್ಲು ಅಡೆ ಬೋಪಿನಿ ನಂಕ್ ಸಾಗೋಳಿ ಅನ್ನಾಗ ಅಲ್ತ ಇರ್ಲು ಇಡೆ ಬರ್ಪಿನಿ ಆ ಸಹಕಾರ ಪದ್ಧತಿ ದುಂಬಿತ್ತಂడి ಇನಿ ಏರ್ ಪೋಪಿನಾಯಿ ఇది సహకార ఈ జాతి సంఘటనలు అతన లయన్స్ దంచితన అంతర్రాష్ట్రీయ సేవా సంస్థలు కూడా ఉండు
ವರ್ಷಕ್ಕೆ ಒಂಜಿ 4 ದಿನ ಒಂಜಿ 4 ಪೋಯಿರುಂದಂಡಲ್ಲ ಎನ್ನೊಂದು ಜಡ್ಡೆ ಒಂಜಿ ಕಾರ್ಯಕ್ರಮ ಉಂದಿ ಅವು ಮಾತ ಸಂಘಟನೆ ಎಲ್ಲ ಆ ಮಲ್ಪುನು ಖಾಲಿ ಒಂಜಿ ಅವು ನೆಕ್ ಮಾತ್ರ ಪ್ರೋಗ್ರಾಮ್ಗು ಕಾರ್ಯಕ್ರಮಗೂ ಮಾತ್ರ ಒಂಜಿ ಅವೇನು ಸೀಮಿತ ಅದು ದೀತೆ ಅವು ಅವೇನು ಕಂಡ ಸಾಗೋಳಿ ಮಲ್ಪುನ ದೃಷ್ಟಿಡು ಮಲ್ಪುನತ್ತ ನಮ್ಮತ್ತೆ ಜೋಕುಲೆನ್ಲೆ ತಂದು ಪಾಪ ಪನ್ಪಿನಿ ಜೋಕುಲೆಗೆ ನಡ್ರೆ ಗೊತ್ತುಚ್ಚಿ ಜೋಕುಲೆಗೆ ನಡ್ರೆ ಗೊತ್ತುಚ್ಚಿ ಅವು ಆಪು ಜಾನತೆ ಅವೇನೊಂಜಿ 10-15 ವರ್ಷದ నుంచి ಮಲ್ ತೊಂದುಲ್ಲೆ ಜೋಕ್ಲೆಗೆ ಒಂಜಿ ಕೃಷಿ ಪಾಠ ಅನ್ಬೋಡು ಒಂಜಿ ಕೈ ಅವೆಂಚ ನೇಜಿ ಹಾಪುಂಡು ಅವೆಂಚ ಪರ್ಪುಡು ಎಂಚ ನಡುಡು ಮಲ್ಪುನ ಬಗ್ಗೆ ಅಕ್ಲೆಗೆ ಒಂಜಿ ಒಂಜಿ ಕೃಷಿ ಪಾಠ ಬೋರ್ಡ್ ಹಲೋ ಹಲೋ ಬೆನ್ನನ್ ಕುಸುಮಕ್ಕ ಗೊತ್ತಾಂಡು ಪಲ್ಲೆ ಪಲ್ಲೆಕ್ಕ ಪೂರ ಪಾಲ್ಕೆರ್ದ ನಿಗಲು ಬಂಡಾರ ನಮಗ ಆದ 12 ಅದೇ ಈರ್ ಬನ್ಲೆ ಈರ್ ಬೆಂತಿನಾರತ್ತೆ ಅಂದು ಬೆಂತಿನಾರ ಇತ್ತೆ ನಟ್ಟಿಲಜ್ಜಿ ಕೈಲಜ್ಜಿ ತುಕ ಈರೆ ದುಮ್ಮು ನಟ್ಟಿ ಪೋದು ತಿನ ಒಂಜಿ ಪಾಡ್ದನ ಪನ್ಲೆ ತುಕ ಬಾರಿ ಸಮಯ ಅಂಡಿ ಪಾಡ್ದನ ಅಂದೆ ಆಡೆ ಲೆಪ್ಪುಲೆ 15 ವರ್ಷ ದುಂಬೈತೆ ಕಟ್ಟೆಗೆ ಅಂದ್ ಒಂಜಿ ಒಂಜಿ ನೆನಪುದ ಒಂಜಿ ಪನ್ಲೆ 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 ಈರ್ನ ಸೊರಕೆ ನೋಡು ಒಂದು ಆಸೆ ಉಂಡು ಓ ಮಂಜಾಟಿ ಗೊಣ ಮಂಜೋಟಲರ ಮೋಚದ ಗೊಣ ಯಾವುದು ಅವೇಂಜಿ ಎರಡೇ ಸಾಲ ಅತಿ ಪೂರ ಕಂಡರೆ ಇಷ್ಟದ ಜೋಕಲಿ ಎನ್ನ ಪುಲ್ಲಂತೇಳಿ ಅವು ಎಂತಿನಕ ಅವು ದಪ್ಪುನು ಅವು ಇಷ್ಟ ಬಿತ್ತು ಬರತ್ತೆ ಅವು ದಾದ ಬಿತ್ತು ನಮ್ಗೆ ಏನ್ ಬರುತ್ತೆ ಆಯ್ಕೆ ದಾದ ಬಂತೀನಿ ಅವೇ ಕಷ್ಟ ಏನಿತ್ತ ಸಮಸ್ಯೆ ಆಯ್ತೀನಿ ಹಂಗೆ ಇಷ್ಟೆ ಕಾಣೆಲ್ಲ ಹಾಕೊಂಡು ಏತೋ ಫ್ಯಾಕ್ಟ್ರಿ ಇಲ್ಲ ಏತೋ ದಾದ ಇಲ್ಲ ಒಂದು ಕಾಣೆ ಭಯ ತಪ್ಪು ರದ್ದು ನಮ ಇನ್ನು ಅಕಲೆಗೆ ಉಪ್ಪು ಮಾತ್ರ ತೋಜಾದಿನ ಅರಿ ತೋಜಾದಿಜ ಅರಿ ಅವ್ರು ಸೊಸೈಟಿ ಅತೆ ಸರಿ ಸರಿ ಅಕ್ಕ ಸ್ವಲ್ಪ ಕೃಷಿಕಿಲ್ಲ ನಮ್ಗೆಲ್ಲ ನಮ್ಮ ಹಿರಿಯರ್ನಾಗ್ಲಿ ಒಂದು ಭಾವನಾತ್ಮಕವಾದ ಸಂಬಂಧಪ್ಪ ಅಂಚಾದ ಕೃಷಿತ ಆಚರಣೆ ಸೊಲ್ಮೇಲೆ ಕುಸುಮಕ್ಕ ಕೃಷಿತ ಆಚರಣೆ ಅಂತೂಲೆ ಕಂಡ ಈ ರೀತಿ ಯಾರು ಪಾಡ್ದನ ಬಂಡೆ ಅವು ಬೇನೆ ಬೆಸರು ಬೆನ್ನಾಗ ಕಮ್ಮಿ ಅವರ ಇದು ವರಲ್ ವೈಪನ ಮಾತ ವರಲ್ ಪಾಡ್ನ ಕೈ ಕಂಜಿಲೆಗೆ ಎರ್ಲೇರ್ನ ಅವು ಪೂರ ಕೃಷಿ ತಾನೇ ಒಂಜಿ ಭಾಗ ಮಲ್ಲ ಕಂಡ ಐಕ್ ಬಾಯಿ ಪಾಡ್ನ ಅಂದ ಉಂಡು ಬಾರೆ ಪಾಡು ಕಂಡಲು ಪೂಕರ ವೈಪನ ಕಂಡಲು ಒಂದು ಮಾತ ಒಂಜಿ ರೀತಿದ ಕೃಷಿತ ಆಚರಣೆ ಆತೆ ಆ ಭಾವನಾತ್ಮಕವಾದ ದೇವಸ್ಥಾನದ ಪವಿತ್ರ ಐಕೆ ಇದ ಕಾಯರದ ಕೋಲು ಊರಿನಂಚಿನ ಆಟಿದ ಅಮಾಸದಾನಿ ಅಂತ ಅಂಚಿನ ಒಂದು ಮಾತ ನಮ್ಮ ಮಲ್ತು ಜನದನ್ನು ನಂಗೆ ತೊಂದರೆ ಆಪುಣ ಬರ್ಪುಣ ಆತ ನಮ್ಮ ಮನಸ್ಸಲ್ಲ ನಮ್ಮ ಹಿರಿಯ ನಂಗೆ ಪೂಕರ ವೈತಿಜಿಡ ಕಂಡಳು ನಂಗೆ ತೊಂದರೆ ಆಪುಡು ಈತ ಆ ಭಾವನಾತ್ಮಕವಾದಿತ್ತಿನ ಸಂಬಂಧರು ಇತ್ತ ಅವು ಕರಗೊಂದು ಪೋದೈತೆ ಅಟ್ಯಾಕ್ ಶುರುವಾತಿನಿ ಕರಗೊಂದು ಪೋಡು ಬೊಕ್ಕ ನಾನಾ ಈ ಬೆನ್ನಿನ ಎಂಚ ವರಿಪುನು ಕೇರಳ ಬೆರಿಸಾಯ ನಟ್ಟುನು ಪನ್ಪುನ ಬಗ್ಗೆ ನಮ್ಮ ಒಂಜಿ ಚಿಂತನೆ ಹಲೋ ಹಲೋ ನಮಸ್ತೆ ಬಲ್ಲೆ ಪಲ್ಲೆ ಇರುವಿರೆಗ್ಲ ಸರಿಮೆಲೆಯನ್ನ ಮೂಯರುಲ್ಲ ಮುಜ್ಜನ ಅಂದ ಮೂರು ಅತ್ತ ನವೀನಿಗೆ ಪಟ್ಟ ಈಕಲ್ ಇರುವಿರೆಗ್ಲ ಗೊತ್ತಿಲ್ಲ ಸರ್ ಬಟ್ ಅಂದ ಬೆನ್ನಿಗೆ ಬೆರಿಸಾಯ ಪಂಡಾಗ ಇತ್ತಿನ ಪೂರ ಕಂಡ ತೋಟ ಪುರ ಪುಡ್ದು ಬಿಡ್ತಾರೆ ಕೆಲವರು ಪುರ ಯಾರು ಪಡ್ತೀನಿ ಅಂದ ಬೆನ್ನಿಟ್ ದಾಲ ಹಾಕುಚಿ ಅಂಡ್ ಆಂಡಲ ಹಿರಿಯ ಎಂಕಲ್ನ ಮಲ್ದಿ ದಿತ್ತಿನೇವನ ಐತೆ ಲಾಸ್ ಹಾಕೊಂಡ್ ಆಂಡಲ ಅದನ್ನ ಮಲ್ಪಾಂಡ ಎಂಕ್ಲಿಗೆ ನಮ್ಮ ಬೆತ್ತ ಜನಕ್ಕೆ ಬೇಲೆ ಕೊರಿಯಲೆಕ್ಕ ಹಾಕೊಂಡತ್ತೆ ಎಂಜಿ ಖಂಡಿತ ಬೇಲೆ ಕೊರಿಯಲೆಕ್ಕ ಹಾಕೊಂಡು ಬಕ್ಕ ಐತೆ ಇಂಚಿನ ಮಲ್ತು ಜನ ಮಲ್ತನ ಇಟ್ಟು ಎಂಚಿನ ತಿಕ್ಕೊಂಡು ಇದೆ ಎಂಗ್ಲಿಗೆ ತಾರೆ ತೋಟ ಪುರ ಉಂಡು ಐತೆ ದಾಲಂಗಲ ಕೈಕೊಂಡ್ರ ಎಂಗ್ಲಿಗೆ ತಾರೆ ಬೋಡೆ ಈ ಜನಕ್ಕೆ ಬೇಕು ಕಣೋಡು ಇತ್ತಿನ ತಾರೆ ರೇಟೆ ಮಲ್ತ ತೀದ್ ಲಾಭ ಹೋಗುದು ಇತ್ತೆ ಲಾಭ ಸ್ಟ್ಯಾಂಡ್ ಕೂಡ ತಾರೆ ರೇಟ್ ಜಾಸ್ತಿ ಆಗತ್ತೆ ಹೆಚ್ಚಿಗೆ ಲಾಭ ಬರ್ಪುಂಡು ಬರ್ಪುಂಡು ಒಂದಿನ ಅಂದ್ರೆ ಜೋಕ್ಲಿಗ್ ಬಕ ದೊಡ್ಡ ಮಗನೇ ಸ್ಯಾಲಡ್ ಕ್ಲಾಸ್ ಕಲ್ಪನೆ ಪಡ್ತಾರೆ ಪಡ್ಬರತ್ತೆ ಸ್ಯಾಲಡ್ ಹಾಕಲಿಗೆ ಈ ಕ್ಲಾಸ್ ಒಟ್ಟಿಗೆ ಹಾಕಲಿಗೆ ಈ ತಾರೆ ವಿದ್ಯಾರ್ಥಿಗಳು ಏರ್ಲ ತಿಕ್ಕುತ್ತೆ ಜನಕ್ಕೆ ಯಾವ ಜೋಕ್ಲಿಗೆ ಹಾಕಲಿಕ್ಕೆ
ಇಂಟ್ರೆಸ್ಟ್ ಉಂಟು ಐತೆ ಆಗಲೇ ಹೋಗ್ತೆ ತಾರಂಗಿತರ ಕಲ್ಪೋಡು ಎಲ್ಲೆಡೆ ಇಜ್ಜನ ದಾದ ಮಲ್ಪುರ ಅಪ್ಪ ಅಮ್ಮನಗಳು ಅಕ್ಕಲ್ ಬಕ್ಕ ಇಂಜಿನಿಯರ್ ಡಾಕ್ಟರ್ ಅವಡು ಅಂಚವಡು ಇಂಚವಡು ಪಂಡದು ಅವರ ಒಂದು ಸಬ್ಜೆಕ್ಟ್ ಇತ್ತಿಂಡದಾನಿ ನಮ್ಮ ಗೌರ್ಮೆಂಟ್ ಪ್ರತಿಯಿಂದ ದಾದ ಪಂಡ್ಪರ್ಲಿಕ್ಕೆ ಸರಿ ಅಕ್ಕ ಸ್ವಲ್ಪ ಸರಿ ಅಂಚತ್ತೆ ಮುರುಳ್ಳಿಯ ಶಾಲೆಡು ಬರಣಿ ಮಲ್ಲ ತೋಟನೆ ಮಲ್ಪರ ಪಿದಾಡಿಯರ್ ಬಲ್ತಾ ಮುರುಳ್ಳಿಯ ಸುಳ್ಯ ತಾಲೂಕು ಅಲ್ಪ ಒಂಜಿ ಶಾಲೆಡು ಬಜ್ಜೆದ ತೋಟ ಕಂಗು ಬಜ್ಜೆದ ತೋಟನೆ ಮಲ್ಪರೆಗ್ ಜೋಕ್ಲೆಗ್ ಪೂರ ಕಲ್ಪಾಯರ್ ಒಂತ ಸಮಯ ಪೋಂಡ ಆತ 1 ಎಕರೆ ಜಾಗಡ ಕೃಷಿ ಮಲ್ತರಿಂದಾಂಡ ಈ ಶಾಲೆಗೆ ಆತೆ ಲಾಭ ಲಾಪುಂಡ ನಮ್ಮ ಕೃಷಿ ಏಪಲ ನಮ್ಮನ್ನು ಕೈ ಬಿಡ್ಪಿಚ್ಚಿ ಮಣ್ಣು ನಮ್ಮನ್ನು ಕೈ ಬಿಟ್ಟು ಖಂಡಿತ ಬಿಡ್ಪಿಚ್ಚಿ ಐಕತೆ ಎಂಕುಲೆ ಉದಾಹರಣೆ ಐತೆ ಯಾನು ನವೀನೇರು ಪೂರ ಇನಿಕ್ಕಲ ಮಲ್ತೊಂದುಲ್ಲ ಜತ್ತದ ಕೆಲಸ ಮಲ್ತೊಂದುಲ್ಲ ಕಾಂಡೆ ಒಂಜಿಗಳಿಗೆ ಅಂಡಲ್ಲ ಕಂಡದಂಚಿ ತೋಟದಂಚಿ ಪೋಂದೆ ಎಂಕುಲು ಬರ್ಪುಜ ರಜೆತ್ತಾನಿ ಐತಾರದಾನಿ ರಜೆತ್ತಿನಾನಿ ತೋಟೋಡು ಬೇಲೆ ಮಲ್ತದೆ ನಮ್ಮ ಬಾಕಿದೆಕ್ಕ ಪೂರ ಬರ್ಪೀನಿ ಒಂದು ದಾಯಗಂದು ಪನ್ನಾಗ ಐಕ್ ನಂಕ್ ಬೆರಿಸಾಯ ಎಂಕಲೆಗೆ ಬೆರಿಸಾಯ ಬೆನ್ನಿಗೆ ದಾದ ಅಂದು ಪನ್ನಾಗ ಎಂಕುಲು ಮಲ್ಪುನಂಚಿನ ಉದ್ಯೋಗ ಎಂಕುಲು ಮಲ್ಪುನಂಚಿನ ಉದ್ಯೋಗಡು ಆಯ್ನ ಸಂಪಾದನೆಯನ್ನು ಕೃಷಿಕ್ ಪಾಡುವ ಎಂಕುಲು ಐಕ್ ಬೆರಿಸಾಯ ಬೇತೆ ಇರ್ಲ ಕೊರಡು ಉಂದುಚ್ಚಿ ಅಂಚಾದ ಎಂಕಲೆ ಸುಲಭ ಆಪುಣು ಮಲ್ಪರೆ ಆಂಡ ಒರಿ ವಿದ್ಯೆ ಹೆಚ್ಚ ಕಲ್ಪಂದಿನಾಯಿ ಪಿದಾಯಿ ಬೇಲೆಗೆ ಪೋವಂದಿನಾಯಿ ಆಯೆ ಒಂಜಿ 10 ಮುಡಿ ಕಂಡ ಎತ್ತನಂದಾಂಡ ಆಯಗವೇನಿ ನಿತ್ತದಿನೊಟ್ಟು ಸಾಗೋಳಿ ಮಲ್ಪರೆ ಸಾಧ್ಯ ಐಕ್ ಡಾಕ್ಟರ್ ಪಂಡಿಲೆಕ ಬೊಂಬೈಡ ಇಲ್ಲದ ಇರಾನ್ಲ ಬೊಂಬೈದಂಚಿನ ಊರು ಇತ್ತೇರಡ ಹತ್ತಿರ ದುಬೈ ಇತ್ತೇರಡ ಪರ ಊರು ದಕ್ಕಲು ಐಕ್ ಹೋಟೆಲ್ ಬಿಸ್ನೆಸ್ ಹತ್ತಿರ ಅಕಲ್ನ ಸಂಬಳೋಡ ಅವೇನು ಕೊರ್ದು ಇಲ್ಲಡು ರಡ್ಡು ಪರಬೇರೆ ಅಪ್ಪೆಮ್ಮೆ ಉಪ್ಪುನೆಕ್ ಅಕುಲು ಎಂಚ ಅಕಲ್ನ ಬದುಕು ಅಕಲೇ ಉಣ್ಣಾರೆ ತಿನ್ನಾರೆ ಅಕಲೇ ಮರ್ದಮಾಯ ಎಂಚ ಕಾಸು ಕಡಪುಡ್ವೇರ ಅಂಚೆನೆ ಈ ಕಂಡದ ಬೇಲೆಗೆ ಆ ಕಂಡೋಡ ಆಯ್ನಂಚಿನ ಆಪಿನಂಚಿನ ಕೃಷಿತ್ತ ಕೆಲಸಗೂ ಅಕುಲು ಕಾಸು ಕೊರಿಯೇರಿಡ ಅವು ಮಲ್ಲ ಬೆರಿಸಾಯ ಆಯ್ತಾ ನಡು ಒಂಜಿ ಸಮಸ್ಯೆ ಉಂಟು ಅಕುಲು ಎಂಚ ಎನ್ನೇರು ಬಂಡ ಆಯ್ ಊರುಡುಲ್ಲೆ ಬೋಡ್ತಿನತ್ತು ಬರ್ಪು ಅವೇ ಪನರೆ ಬಿದಾಡ್ನಿ ಪನ್ಪೆ ಆಂಡ ಇನಿ ಆ ಬೆರಿಸಾಯ ಕೊರ್ಪಿನ ಬದಲು ಪರವೂರುಡಿತ್ತಿನ ಕುಲ್ ದಾದ ಪನ್ಪೇರು ಪನ್ನಾಗ ಎಂಕುಲು ಏರ್ಲ ಪಾಲ್ ದೆತ್ತೊಂದು ಜೈದ ಮುಟ್ಟ ಎಂಕಲ್ನ ಪಾಲು ಪೂರ ಆಯನೆ ತಿನ್ಪೆ ಆಯನೆ ಬೆನ್ಪೆ ಆಯನೆ ತಿನ್ಪೆ ಅಂಚಾದ ಐಕ ಕೊರ್ಪಿನ ಬುಡಿ ಆಯಾಗ ಒಡೆ ಮುಟ್ಟ ಅಂದು ಪನ್ನಾಗ ಒಂದು ಎನ್ನತ್ತು ಯಾನು ಎಲ್ಲೆ ಪಾಲ್ಗೆ ಬೋಡ್ತಿನಾತ ಜನ ಬರ್ಪೇರು ಯಾನು ನೀನು ಮಲ್ತೆಂದಾಂಡ ಎನ್ನ ಜೋಕುಲು ಎಲ್ಲೆ ಉಪವಾಸ ಪೂರ್ಣಂಚಿನ ಸ್ಥಿತಿ ಬರ್ಪುಂಡು ಪಂಡದು ಒರಿ ಬೆನ್ನಿದಾಯಾಗ ಅಂಚ ಬೈದಂತಿ ಯಾನು ಅವೆನ್ನ ಯಾನು ಅನುಭವಿಸಿದಿನ ನೆಟ್ಟಿ ಯಾನು ಪನೊಂದುಲ್ಲೆ ದಾಯ ಪನ್ನಾಗ ಪರವೂಡಿತ್ತಿನ ಕಲೆಗೆ ಎಂಕುಲು ದುಂಬು ಶಾಲೆ ಪೋತೀನಿ ಎಂಕುಲು ಕಲ್ದಿನಿ ಎಂಕುಲು ಐತನ ಉಪ್ಪು ತಿಂದುದು ಪನ್ಪಿನಂಚಿನ ಅಕುಲು ಮದತ್ತು ಬಿಡ್ಪೇರು ಉನ್ನು ಆತಿನಂಚಿನ ಮಲ್ಲ ತೊಂದರೆ ಹಲೋ ನಮಸ್ತೆ ಮುಜ್ಜನಕಲ ನಮಸ್ಕಾರ ಪಲ್ಲೆ ದಾದಿ ಗೊತ್ತದೆ ದುಂಬು ಒಂಜಿ ಬೆನ್ನಿಂದ ಬಂಡ ಈ ಕೊಟ್ಟುಗು ನಿಜವಾದಲ ಇಲ್ಲಡು ಅಂಜೋಲಜ್ಜಿ ಪೊಂಜೋಲಜ್ಜಿ ಕಾಂಡೆರ್ದು ಆಟಿದ ಕೊಡ್ತು ಗಂಡ ಆಸೆ ಬಂಗಲ ಇತ್ತು ಬೇರೆ ಅಂತೇಳಿ ನಂಗೆ ಸಾಗೋಲಿ ಮಲ್ಪುನಾಯಂಗ್ಲ ಇನಿ ಪರವರ್ತ ಕಾಸು ಬತ್ತಲ್ಲ ಇಲ್ಲಡು ಸಾಗೋಲಿ ಮಲ್ಪುನಾಯ ಪನ್ಪೇರು ಎಂಕುಲು ಕಡಪುರ್ದ ಮರೆ ಆಯ ಗಂಟೆ ಕಟ್ಟಿ ಎಂದು ಅಂಚಲ ಪನ್ಪೇರು ಆಂಡ ದುಂಬುಗ್ಲ ಇತ್ತೇಗ್ಲ ದುಂಬು ತುಲೆ ಏರು ಬೋರಿ ಇತ್ತದು ಕಂಡದ ತೊಂತಲು ಇನಿ ಟಿಲ್ಲಾರ್ಗ ಬೈದ ನಮ್ಮ ಟಿಲ್ಲಾರ್ಗ್ಲ ಬೋಲು ಒಂಜಿ ಊರುಡು ಒರಿ 2 ಜನ ಮಾತ್ರ ಇನಿ ಸಾಗೋಲಿ ಮಲ್ಪುನ ಪರಿಸ್ಥಿತಿ ಉಂಟು ಇನಿ ಶಾಲೆ ಜೋಕ್ಲೇನ್ ಕಂತದ ನಮ್ಮ ಮಲ್ಪಗ ಇತ್ತದ ಜೋಕ್ಲೇನ್ ಕಂತ ಮಲ್ಪಗ ಆಂಡ ದುಂಬು ದಕ್ಲು ಬೆಂತಿನೆಕ್ಲ ಇತ್ತದಕ್ಲು ಬೆಂತಿನೆಕ್ಲ ಮಸ್ತ್ ವ್ಯತ್ಯಾಸ ಉಂಟು ನನ್ನದ ಜೋಕುಲು ಅಂಚ ಬೆನಿಯರ್ಲ ಬಂಡೇರು ಜೋಕ್ಲೇನ್ ಆನೆ ಕಂತ ತಯಾರು ಮಲ್ಪರ ಸುಲಭಜ್ಜಿ ಗೊತ್ತುಂಡೆ ಅಕುಲು ಇನಿ ದಾದೆ ಗೊತ್ತಿನಿ ಇನಿ ಒಂಜಿಗಲಿಗೆ ಕಂಡೋಡು 4 ಊರೇರು ಕೋವೇರು ಆಂಡ ಐತ ಬಗ್ಗೆ ಪೂರ್ತಿ ಗೊತ್ತು ನನ್ನದ ಜೋಕುಲು ಎನ್ನು ನೆಜ್ಜಿ ದೇವರಿಗೆ ಕುರಲ್ ಕಟ್ಟಾರಲ್ಲ ಎಂಕಲ್ ಒಂಜಿ ಸದಾನ್ಯ ಎಂದುಲ್ಲೇರು ಇತ್ತೆ 6 ಮಲ್ಪೇರು ಸದಾನಂದ ಪೂಜಾರಿ ಎಂದು ಅಂದು ಪಡವಿದ್ರಿಡು ಎನ್ನ ಊರುಡು ಒಂಜಿ ಸದಾನ್ಯ ಮಲ್ಪೇರು ದೇವರಿಗೆ ಕುರಲ್ ಕಟ್ಟಾರ ಅಂದು ಇತ್ತೆಲ್ಲ ಉಂತಾದಿದ್ದೀರ ಆಂಡು ಪಗ್ಗುಡು ಮಧ್ಯಾಹ್ನ ಪೋನಾಗ ಪಾರ್ತಿಯರು ಬಿತ್ತು
ಐತೆ ವರದಾನೇಜ ಅದು ಪುಡರದಲ್ಲ ಆಂಡಾರ್ನ ಅವು ಮಾತೆರೆಲ್ಲ ಕೊರ್ಪೇರ ಕೊರಲು ಆ ದೇವಸ್ಥಾನದ ಆರೆ ಕೊರ್ಪಿನಿ ಓಹೋ ಹೋ ಹೋ ಎನ್ನ ಗೊತ್ತುಡು ಎಂಗಲ ಐತೆ ತಿರುವಾಯಿಲಡು ಎಂಚೆಂಚಿನ ಭೂಮಿ ಇತ್ತಂಡಲ್ಲ ಐತೆ ಸಾಸ್ತಿ ಮಲ್ಪುಂಡು ನಾರು ಒರಿಯೇ ಸರಿ ಸರಿ ಅಕ್ಕ ಕೊಂಚ ರಟ್ಟು ಕಂಡನು ಆಮೇಲೆ ದಿನೇಶ್ ಎನ್ನು ಅಲ್ಪೆ ಬೊಕ್ಕ ಎಲ್ಲ ಇದ್ದಿ ನಂಗೆ ತಾನೇ ಗೊತ್ತು ನಾನು ಸತ್ಯವನ್ಪೆ ನಂಗೆ ನಾನು ಓನು ತಿನ್ಪಿನ ಪರಿಸ್ಥಿತಿ ಬರ್ಕೊಂಡ ಆತೆ ಇಂಜಪ್ಪ ನನ್ನ ಉಪ್ಪನ್ ತಿನ್ಪಂದ್ ಬಂದ್ರೆ ಅಬ್ಬಜಿ ಇಜ್ಜಿ ನಾನ ಸರಿ ಬೇರೆ ದಿನ ಕಲ್ಪಡ ಮಣ್ಣು ತಿನ್ನಿನ ಕಾಲ ಬರ್ಪುಂಡು ಬೇಗ